ನಮಸ್ಕಾರ ಫ್ರೆಂಡ್ಸ್. ಇನಿ ನಮ್ಮ ಕಾಂಡದ ತಿಂಡಿದ ಟೈಮ್ಗ್ಲಾ ತಿನ್ನೋಲಿ ಈಜಿನ ಮಧ್ಯಾಹ್ನ ಒಣಸದ ಟೈಮ್ಗ್ಲಾ ತಿನ್ನೋಲಿ ನಂಚಿನ ರುಚಿಯಾದ ಉಪ್ಪುನಂಚಿನ ಬಿಸಿಬೇಳೆ ಬಾತನ ಮಲ್ಪು ನೆಂಚಾಂದ ತೂಕ ರೆಸಿಪಿ ತೂವೋರ್ದುಂಬು ನಿಕುಲು ಚಾನಲ್ಗೆ ಪೊಸತ್ ತಾಂಡ ಅತ್ತಿರ್ತದ ಸಬ್ಸ್ಕ್ರೈಬ್ ಬಟನ್ ಓತದು ದೆನ್ವಿ ಹೋಮ್ ಕಿಚನ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಹೊಸ ರೆಸಿಪಿ ತೂದು ನಿಕುಲ್ಲ ಟ್ರೈ ಮಲ್ಪಲೆ ಇತ್ತ ಬಿಸಿಬೇಳೆ ಮಾತನ ಮಲ್ಪು ನೆಂಚಾಂದ ತೂಕ ಬಲೆ ಬಿಸಿಬೇಳೆ ಬಾತ್ ಮಲ್ಪುನಾಗ ನಮ್ಮ ಬೆತೆ ಬೆತೆ ತರತ ತರಕಾರಿ ಪಾಡೋಲಿ ಯಾನಿನಿ ಪಾಡೊಂದುಪ್ಪುನು 3/4 ಕಪ್ ದಾತ ಕ್ಯಾರೆಟ್ 3/4 ಕಪ್ ದಾತ ಬೀನ್ಸ್ ಅಂಚೆನೆ 1 ಕಪ್ ದಾತ ಬಟಾಟೆ ಬೊಕ ಅರ್ಧ ಕಪ್ ದಾತ ವಟಾಣಿ ಈ ವಟಾಣಿನ ರಾತ್ರಿ ಇಡೀ ನೀರಿಡು ನೆನೆತದಿಯೋಡು ಯಾನ್ ಮೂಲು 1 ಲೋಟೆ ದಾತ ಅರಿದೆ ತೊಂದೆ ಐಕ ಅರ್ಧ ಲೋಟೆ ದಾತ ತೊಗರಿ ಬೇಳೆದೆ ತೊಂದೆ ಇತ್ತೆ ಒಂದಿನ ಮಾತ ಸುರುಟುವರ ಬೆಯ್ಯರದೀಕ ಐಕ್ ಕುಕ್ಕರ್ಡ್ ವಟಾಣಿ ಕ್ಯಾರೆಟ್ ಬೀನ್ಸ್ ಬಟಾಟೆ ದೆಕದಿನಂಚಿನ ತೊಗರಿಬೇಳೆ ಅಂಚೆನೆ ದೆಕದಿನಂಚಿನ ಅರಿ ಒಂದಿನ ಮಾತ ಪಾಡ್ದು ಬೆಯ್ಯರೆ ಬೋಡುಪ್ಪುನಾತ್ ನೀರು ಪಾಡ್ದು 1 ಟೀ ಸ್ಪೂನ್ ದಾತು ಎಣ್ಣೆ ಪಾಡ್ಗ ಒಂದೇಕ 2 ಟೀ ಸ್ಪೂನ್ ದಾತು ಉಪ್ಪು ಪಾಡ್ದು ಬೆಯ್ಯರೆ ದೀಕ ಕುಕ್ಕರ್ಡ್ 1 2 ವಿಸಿಲ್ ಬರಡು ತರಕಾರಿ ಪೂರ ಬೇಯ್ತಾ ಇವಕ್ಕ ಒಗ್ಗರಣೆಗೆ ರೆಡಿ ಮಲ್ತೊನ್ಗ ಒಂದೇಕ 1 2 ಕಿಂಜ ನೀರುಳ್ಳಿ 2 ಕಿಂಜ ಟೊಮ್ಯಾಟೊ 1 ಕ್ಯಾಪ್ಸಿಕಮ್ನ 3 ದಿಯೊಂದೆ ಅಂಚೆನೆ 1 2 ಇಂಚ್ ದಾತ ಪುಳಿನ ನೀರಿಟ್ಟು ನೆನೆತದೀಕ ಬಣಲೆಗ್ 1 ಟೇಬಲ್ ಸ್ಪೂನ್ ದಾತು ಎಣ್ಣೆ ಪಾಡೊಂದು ಅವು ಬೆಚ್ಚಾವ್ ಬಂದಾಗ ಅರ್ಧ ಟೀ ಸ್ಪೂನ್ ದಾತ ಸಾಸೆ ಪಾಡ್ಗ ಒಂದೇಕ 2 ಟೇಬಲ್ ಸ್ಪೂನ್ ದಾತ ಕಡಲೆ ಬೀಜ ಪಾಡ್ಗ ಒಂದು ಕಾಯೊಂದು ಬಂದಾಗ ನಮ್ಮ ಸಣ್ಣ 3 ದೀತಿನಂಚಿನ ನೀರುಳ್ಳಿನ ಪಾಡ್ಗ ನೀರುಳ್ಳಿ ಕಾಯೊಂದು ಬಂದಾಗ ಒಂದೇ ಕೊಂಜಿ 4 ಕೆಂಪು ಮುಂಚಿನ ಕಟ್ ಮಲ್ತ್ ಪಾಡ್ಗ ಅಂಚೆನಿ ಒಂತೆ ಬೇವ್ರಿನ ಪಾಡ್ಗ ಒಂದು 1 ನಿಮಿಷ ಕಾಯಡು ಒಂದೇಕ ನನ್ನ 3 ದಿನಂಚಿನ ಕ್ಯಾಪ್ಸಿಕಮನ್ ಪಾಡ್ದು ಒಂಚೂರು ಪೊಡ್ತು ಕಾಯಾಲೆ ಒಂದೇಕ ನನ್ನ ಟೊಮೆಟೊ ಪಾಡ್ದು ಅಂಚೆನೆ 2 ಟೀ ಸ್ಪೂನ್ ಉಪ್ಪು ಪಾಡ್ದು ಟೊಮೆಟೊ ಬೇಯ್ನ ಮಿಟ್ಟ ಕಾಯಡು ಒಂದಕ್ಕೆ ಬೋಡಿತ್ತಿಂದ ಒಂಚೂರು ಗೋಡಂಬಿನ ಸೇರ್ಸಾವನಲ್ಲಿ ಟೊಮೆಟೊ ಬೇಯ್ತದು ಸಾಫ್ಟ್ ಆತಂಡು ಒಂದಕ್ಕೆ ನಾನು ಅರ್ಧ ಟೀ ಸ್ಪೂನ್ ದಾತು ಮಂಜುಲು ಖಾರಗು ಬೋಡಿತ್ತಿನಾತು ಮುಂಚಿದ ಪೊಡಿ ಯಾನ್ ಮೂಲು 1 ಟೀ ಸ್ಪೂನ್ ದಾತು ಪಾಡ್ದೆ ಅಂಚೆನೆ ಮೆಂಟಿಯಾರ್ ಬಿಸಿಬೇಳೆ ಬಾತ್ದ ಪೌಡರ್ ಅವು ಕಿಂಜ ಪ್ಯಾಕೆಟ್ ಬರ್ಕೊಂಡು ಅವೇನೊಂಜಿ ಪಾಡೋಲಿ ಯಾನ್ ಮೂಲು 3 ಟೀ ಸ್ಪೂನ್ ದಾತು ದೆತೊಂದೆ ಮಸಾಲೋನ್ ಪೂರ ಮಿಕ್ಸ್ ಮಲ್ತೊನ್ನೆ 2 ಇಂಚಿದ ಪುಳಿನ ಒಂಚೂರು ನೀರಿಡ ಪಾಡ್ದು ಆ ನೀರು ನಿತ್ತೆ ಒಂದಕ್ಕೆ ಪಾಡ್ಗ ಒಂದಕ್ಕೆ ಒಂಜಿ ಅರ್ಧ ಲೋಟದಾತ ನೀರು ಪಾಡ್ದು 2 ನಿಮಿಷ ಬೇಯಡು ಇತ್ತೆ ನಮ್ಮ ಬೇಯ್ದಿನಂಚಿನ ಉಪ್ಪು ತರಕಾರಿನ ಪೂರ ಒಂಜಿ ಬಣಲೆಗೆ ದೆತ್ತೊಂದು ಐಕ್ ನಮ್ಮ ಮಸಾಲೋನು ಪಾಡೋನ್ಗ ಸ್ಟವ್ನು ಲೋ ಫ್ಲೇಮ್ಡ್ ದಿಯೋನ್ನೆ ನೀರು ಮಿನಿ ಕಮ್ಮಿ ನಿನ್ನಂಡ ಒಂದಕ್ಕೆ ಒಂಚೂರು ನೀರು ಪಾಡೋನ್ನೆ ಅಂಚೆನೆ ಇತ್ತೆ ಒಂದತ್ತ ಉಪ್ಪುನ್ಲ ತೂವೋನ್ಗ ಉಪ್ಪು ಬೋರ್ಡ ಉಪ್ಪು ಪಾಡೋನ್ಗ ನೀರು ನಮ್ಮ ಕೇತ್ ಹದ ಬೋರ್ಡು ಆತ್ ಪಾಡೋನಲ್ಲಿ ಒಂದೊಂಜಿ ಕುದಿ ಬತ್ತಾ ಇಬಕ್ಕ ಸ್ಟವ್ನು ಬಂದ್ ಮಾಡ್ದು ಬಿಡ್ಕ ಬಿಸಿಬೇಳೆ ಬಾತನ ಖಾರ ಬುಂದಿ ದೊಟ್ಟು ತಿಂದ್ರೆ ಭಾರಿ ಶೋಕ ಹಾಕೊಂಡು ಇತ್ತೆ ನಮ್ಮ ಟೇಸ್ಟಿ ಆದಪ್ಪು ನಂಚಿನ ಬಿಸಿಬೇಳೆ ಬಾತ್ ರೆಡಿ. ರೆಸಿಪಿ ಇಷ್ಟ ಅಂಡ ವಿಡಿಯೋನ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಅಂಚನೆ ದನ್ವಿ ಹೋಮ್ ಕಿಚನ್ಗೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಬಾಯ್.